Okay ಜೋರಾಗಿ ತಾಟಿ ಕೊಡ್ಲಿ ಜೋಕ್ಲೆಗ್ ಎಂಚಿನ ಪಂಚಾಯತ್ ಮೀಟಿಂಗ್ ಮಾರ ತಾಟಿ ಸಿಂಪಲ್ ಪ್ಲೇ ಆ ಮೇಡಮ್ ಮುಂದೆ ರಲೆ ಹೋಗ್ತೀರ. ಏ ಜೋಕ್ಲೆ, ರಡ್ಡು ನಾಲ್ ಆಜಿ ಆಜಿ ಎನ್ಮ 10 16 14 14 ಜೋಕ್ಲೆ ಓಲ್ ಏನೋ ಅಂತೆ 14 14 ಜೋಕ್ಲೆ ಕಾಯ್ತಾರೆ. ಐಟಮ್ ಕಡೆ ಬರ್ತೀರಿ ಇಲ್ಲದ ರೆಕಾರ್ಡ್ ಸಾಲ ನೀವು ಕೊರಡಿ ಕೊರ್ಬಾರ್ದ. ಇತ್ತೆ 10 ಜನ ದಾದ ಕಣಯಾರ ಬಂದ್ಕೊಂಡು ಬಂದ 10 ಜನ ಹೋದು ಅಂದ ಜನ ಏನ್ ತಂದ ಜನ ಈಗ ಬುಧರಿಗೆ ಏನ್ರ ಮರ ಬೆಲ್ಟ್ ಹೋಲಿ. ಬೆಲ್ಟ್ ಹೋಗ್ಕು ಆಜರಾಗಿಲ್ಲ ನೀವು. ಓಯ್ ಓಯ್ ಎಂಚಿನ ಬೆಲ್ಟ್ ಏನ ಆಚೆ ಏನ ನಾ ಪೂಜೆ ಕಾಲಿ ಪೂಜೆ ಎಮ್ಮ ಏನಾಡು ಎಮ್ಮ ಏಮಂತ ಬೆಲ್ಟ್ ಕೊಡ್ತಾರ ಅಗ್ಲು ದಯದಿಂದ ಬೆಲ್ಟ್ ಪಿಲೆ ಕೊಡ್ಮೇಟಲ್ ಅಗ್ಲು ತೋರಿಸಿ ಪ್ಯಾಂಟ್ ಚಾರ್ಜ್ ಎಲ್ಲ ವಾಟ್ಸಪ್ ಹೋದ್ರೆ ಯಾನ್ ಜವಾಬ್ದಾರಿ ಆಯ್ತು. ಇಲ್ಲ ಭೋಜನಗಳ ಸ್ವಲ್ಪ ಬೆಲ್ಟ್ಗೆ ನಗು ಕೊಡ್ತಾರ ಅದನ್ನ ಬೆಲ್ಟ್ ಕೊಡ್ತು. ಓಕೆ ಇತ್ತೆ 5 ಜನ ದಾದ ಕನ್ನಡ ಬಂದಾಗ ರೆಡಿ 1 2 3 ಟಿಪ್ಪರ್ ಆಯ್ ಕಣಪ್ಪೆ ಅಂತ ಅಲ್ಲ ಆಯ್ ಬಂದ ಅಲ್ಲ ರಾಜಸ್ಥಾನ ಮಾತಾಡ್ತಾ ಯಾರು ಪಂಚ್ ಕೊಡ್ತೀವಿ ಆಯ್ ಬಂದು ನಮ್ಮ ಏ ಬಂದಿಲ್ಲ ಟಿಪ್ಪರ್ ಕಣ ಇಲ್ಲ ನಮ್ಮ ಯಾರು ಸ್ಲಿಪ್ಪರ್ ಕಣ ಬಂದ ಟಿಪ್ಪರ್ ಅಲ್ಲ ಆಯ್ ಗೊತ್ತು ಟಿಪ್ಪರ್ ಇತ್ತೆ ಯಾನ್ ದಾದ ಬಂದ ಬಂದಾಗ ಇತ್ತೆ ಆಯ್ ಭಯಂಕರ ಹುಷಾರಲ್ಲಿ ಆಯ್ ಒಂದು ವೇಳೆ ಟಿಪ್ಪರ್ ಕಣತ್ತೆ ನಾನು ಅಡಿಗೆ ಬಾಡುವೆ. ಇತ್ತೆ ಹಿಂಗೆ ದಾದ 5 ಜನ ದಾದ ಕಾಣೋದು ಪಣ್ಣಗ 5 ಜನ ರೆಡಿ 1 2 3 ಬಂಗಾರದ ಕಾಜಿ ಬೋಲಿ போமே கண்ணமே ಬಂಗಾರದ ಕಾಜಿ ಅಮ್ಮಡು 2 2 3 4 I ನಾ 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 ರಾಧನ ಮಗೆ ಪಂಚ್ ಕೊಡ್ತಿದ್ದೆ ಹೋಗು ಕಾಜಿ ಗೊತ್ತದ ಗೊತ್ತದ ಬೋರಿಗೆ ಬಾಗಿದೆ ಭಾಷೆ ಇತ್ತೆ ಏಳು ಜನ ಬರ್ತಿದ್ರು ಕೂಡ ಎಕ್ಸ್ಟ್ರಾ ಇರುತ್ತದೆ ಮಲ್ಲೆ ಜುಪ್ಪಡದ ಬಂಗಾರದ ಕಾಜಿ ಅಣ್ಣ ರಪ್ಪ ಕುರ್ದು ಬಲಮ್ಮ ಬೆಲ್ಟ್ ಅಣ್ಣ ಪಿರಗುರಡಿ ಕಾಜಿ 2 ಜನ ಮಾತ್ರ ಖಾಲಿ 2 ಜನ ಏರ್ ಯಾನ್ ಪನ್ನ ಐಟಮ್ ಕಣಪರಾಗುಲು ಫಸ್ಟ್ ಲ ಸೆಕೆಂಡ್ ಲ ಜೋರನ ತಾಟಿ ಕೊರ್ಲೆ ಮುಗ್ಲೆ ಬಂಜಿ ನೆಕ್ಸ್ಟ್ ಏರ್ 2 ಜನ ಬರ್ತಾರೆ ಅದು ಫಸ್ಟ್ ಲ ಸೆಕೆಂಡ್ ಲ ಓಕೆದಾ ಇಟ್ಟೆಂಕ್ ದಾದ ಕೊಡ್ತೋಪಿ ಎತ್ತಿದೆ ಕೊಡ್ತೋಪಿ ಯಾನ್ ಇತ್ತೆ ಪನ್ಪುನ ಐಟಮ್ ಅಕುಲು ಕೊರ್ಪುಜೆರು ಆಂಡಲ ಅಡಿಗುಡು ಜಾಗ್ರತೆ ಅಕುಲ ರಿಕ್ವೆಸ್ಟ್ ಮಲ್ತ್ ಕಣವಡು ಓಕೆ ತ ಕಣಪರ ಎಂಕಿತ್ತೆ ದಾದ ಕೊಡು ಪನ್ನಗ 2 ಜನ ಪುಂಜನಕಲ ಸರೆತ್ತ ಕುಜಾಲ್ ಬೋದು ಕುಜಾಲ್ ಬೋಲಿ ಯಾನ್ ಕುಜಾಲ್ ಕಣ್ಣಾರ ಬನ್ನಿ ತಿಮಾರೆ ತೋಟ ತಿಮಾರೆ ಕಣ್ಣ ಕಣ್ಣ ಎಂಚಿನ ಅದಿರ್ಲಿ ಅದಿರ್ಲಿ ಇವರಿಗೆ ಕೂದಲು ಕೊಟ್ಟವರು ಸ್ವಲ್ಪ ನಾನು ಮುಖ ನೋಡ್ತೇನೆ ಎಲ್ಲಿದ್ದಾರೆ ಅವರು ನೋಡುವ. ಕೂದಲು ಕೊಟ್ಟ ದಾನಿಗಳು ಯಾರು ಹೆಸರು ಬರೀ ಏರು ಏರು ಅವರ ಅಲ್ಲೇ ನೆತ್ತಿಯರ್ ಮಾಡಿಸ್ಬಿಡಿ ಕೊಕ್ಕಲ್ಲಿ ಎಂತ ಬ್ಯಾಂಕ್ ಕಾಸಿತ್ತು ಕಂತಿಲ್ಲ ಕಣ ಇತ್ತದಲ್ಲ ಬಂಗಾರ ಕಂತಾರ ಕೊರಿಯಾರು ಕಾಸು ಕಂತಾರ ಕೊರಿಯಾರು ಕುಜಾಲ್ ಬೋತಾರೆ ಕಂಟದ ಬಲೆ ಬರು ಆಪಣ ಇತ್ತಿನ ಪ್ರೀತಿಸದ ನಿನ್ನ ಫೇವರೇಟ್ ಹೀರೋ ಏನ ಗುರ್ತು ಬರೋಡು? ಪುನೀತ್ ರಾಜ್ಕುಮಾರ್. ಪುನೀತ್ ರಾಜ್ಕುಮಾರ್. ಪುನೀತ್ ರಾಜ್ಕುಮಾರ್ ಪಿಕ್ಚರ್ ಒಂದು ರೆಡ್ ಲೈನ್ ಪತ್ತೆ ಬಂದು ಶೋಕ ಶೋಕ red line red line ಪತ್ತೆ ಬಂದು ಶೋ ಹಾ ಗೊಂಬೆ ಹೇಳುತ್ತೈತೆ ಪ್ಯಾಂಟ್ ನಿಖಲ್ ನಾವು ಕೇಳಿದ್ವಿ ವಾರ ಮಾತ್ರ ಅಂತ ಪತ್ತೆ ಕೇಳಿ. ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಓ ಬಯಸಿದ್ದೆಲ್ಲ. ಬಾಸೋಕ ಸ್ವರ ವೆರಿ ನೈಸ್, ಯಮ್ಮಿ. ಫೇವರೇಟ್ ಹೀರೋ ಏನು? ಬುರ್ದು ಏರ್ಲಾಪನ. ವಿಷ್ಣುವರ್ಧನ್. ವಾವ್, ವಿಷ್ಣುವರ್ಧನ್ ಪಿಕ್ಚರ್ ಓಣ ಒಂಜಿ ರಡ್ಡ್ ಲೈನ್ ಪದ್ಯ. ಅರ್ಲೆಗ ಮಲ್ಪಲೆ ಬಂದತ್ತು ಪದ್ಯ. ಕಪ್ಪು ಒಂಜಿ ಲೈನಾ? ನೂರೊಂದು ನೆನಪ. ನೂರೊಂದು ನೆನಪು ನಿಧಾನದಿಂದ ಓಡೋಡಿ ಬಂತು, ಓಡಿ ಬಂತು. ಹಾಗೆ ಆ ಪಿಕ್ಚರ್ ಲಾಸ್ಟ್ ನೆತ್ತಿರ್ಬೈದಿ, ಫಸ್ಟ್ ಗೆ ನೆತ್ತಿರ್ಬಾರ್ದು. ಒಂದು ಇದೆ ಈ ವಾಸ್ತು. ಇನ್ನ ಫೇವರೇಟ್ ಹೀರೋ ಭಾರತ್. ಈ ಯೂಟ್ಯೂಬ್ ನಾನು ಪಾತಿರೋರು ಅಲ್ಲಿ ಎದ್ದೆ ಆಗ ರಜೆ ಪುನೀತ್ನ ಒಂಜಿ ಪನೀತ್ ಪದ್ಯ ಬಂದು. ಯಾ ಬಂದು ಫೈನ್ ಬಂದು, ಯಾ ಬಂದು ಫೈನ್ ಬಂದು. ಬೊಂಬೆ ಹೇಳುತ್ತೈತೆ, ಗೊಂಬೆ ಹೇಳುತ್ತೈತೆ, ಪ್ಯಾಂಟು ಜಾರ್ತೈತೆ. ಅಕ್ಕ ಕೂಡ ಅಡಿಗೆ ಆಗ್ಬಿಡು. ಹಲೋ ಹಲೋ ಮೂರು ಮಂದಿ ಐತೆ ಅಡಿಗೆ, ಟೆನ್ಷನ್ ಹೋಗ್ಬೇಕು. ಅಡಿ hello hello. Mic ಹೋಗ್ತಾನೆ. ಹೀಗೆ ಈ ಚಿಕನ್ ಸುಕ್ಕ ಮಾಡ್ತಾರೆ ಗೊತ್ತ? ಚಿಕನ್ ಸುಕ್ಕ ಅವು ಮತ್ತೆ ಬ್ಯಾಗ್ ಬಂದ ಒಣಸಿಗೆ. ಚಿಕನ್ ಸುಕ್ಕ ಮನ್ಪೆರ ಪನ್ಪೆ ಎಂಚ ಮಲ್ಪುವ ಮನ್ಪುಣಗ ಬೊಕ್ಕ ನೆಕ್ಸ್ಟ್ ಐದು ಬೊಕ್ಕ ಇಂಚ ಬರ ವರ್ಡಿಂಗ್ ಬರ್ರೆ ಬಲ್ಲಿ ಗೊತ್ತಲ್ಲ. ಮಣಲೆ ಎಣ್ಣೆ ಬಾಡ್ದು ಮುಂಚೆ ಫ್ರೈ ಮನ್ಪ. ಕೊತ್ತಂಬರಿ ಬಾಡ್ದು ಫ್ರೈ ಮನ್ಪುನು, ಬೊಕ್ಕ ಜೀರಿಗೆ. ಬೊಕ್ಕ ನೆಕ್ಸ್ಟ್ ಇತ್ತ ಮೇಲೆ ಇಂಚ ಪನ್ಪೆ. ಇನ್ನು ಫೇವರೇಟ್ ಫುಡ್ ಇಲ್ಲ ಅದು. ಓ ಇತ್ತ ಲಾಸ್ಟ್ ಆರ್ ಪನ್ಪೆ, ಲಾಸ್ಟ್ ಆರ್ ಪನ್ಪೆ ಎಂಚ ಗೊತ್ತಾ? ಕೋರಿ ಕಾಪುಂಡಿ ಲತ್ತಿಗಡೆ ದೀಪು. ಹಾ ಹಾ ಇತ್ತೆ ಕೋರಿ. ಕೋರಿ ಕನಪುನು ಕ್ಲೀನ್ ಮನ್ಪುನು. ಹಾ, ಬೊಕ್ಕ ಪೌಡರ್ ಹಾಕಿ. ನೀರುಳ್ಳಿ ಟೊಮೆಟೊ ಬರ ಮೂರ್ನು. ಮನೆಲ್ಲ ದೀಪುನು. ಎಣ್ಣೆ ದೀಪುನು, ಒಗ್ಗರಣೆ ದೀಪುನು, ಕೋರಿ. ಗ್ಯಾಸ್ ಸೂಯರ್. ಐದು ಕಾಣದ ಇತ್ತೆಂಬೇರ ಇರು. ಅಡಿಗೆ ಸುಕ್ಕ ಮಲ್ದಾರ ಅವರಲ್ಲ, ಮೋನ ಮಲ್ದಾರ, ಸುಕ್ಕ ಮಲ್ದಾರ ತಿಂತಿ ಮಾತ್ರ ಎಲ್ಲಿ. ಹಾ ತೆಂಬೇರ್ ಚಿಕನ್ ಸುಕ್ಕ ಎಂಚ ಮಲ್ಪೆರ್ ತುಕ್ಕ. ಇನ್ನು ಚಿಕನ್ ಸುಕ್ಕಡು ಮೋನಗ ದುಕ್ಕ. ಹಾ ಹಾ ಬೇಗ ಬೇಗ. ಹಾ. ಕ್ಲೀನ್ ಮಾಡ್ತಿದ್ದು ಗ್ಯಾಸ್ ಬರ್ತಾವ. ಗ್ಯಾಸ್ ಬರ್ತಾ ಇವಾಗ. ಮೊಕ್ಕ ಗ್ಯಾಸ್ ತೆಕ್ಕವ ಬನಲಗೆ ಗ್ಯಾಸ್ ಬಿತ್ತೆ ಕೊಡ್ತೀನಿ. ಅವಟಿಕ್ಕ. ಬೇರೆ ನಂಗೆ ಮೋನೆ ರಕ್ಷಣ ತೂನಗ ಬೇರೆ ಫನ್ ಪೇರು ತೋದಿನು ತುಗ ಚೂರು ಇಂಚ ತಿರುಗುಂತಲಗೆ. ಆ ಯಾ ಬಾಬಾ ಗೊತ್ತುಂಟು. ಹಾ. ಅಂಗಡಿ ಕೋರಿ ಕನಪ ಕ್ಲೀನ್ ಮಲ್ಪುವ. ಹಾ, ಐದು ఒక ಪ್ಯಾಂಪರ್ಸ್ ಬಾಡಿ చెప్తావా? ಇನ್ನಿತ್ತ ಫಂಕ್ಷನ್ ನಿಕ್ಕಲ್ಲ ಈ ಸುಕ್ಕ ಬಂದ್ಕೊಡಿತ್ತೆ ಗ್ರ್ಯಾಂಡ್ ಆದ ಇಂಜೂರ್ಲ ಬರ್ರ ಬಲ್ಲಿ ತೂಕ ಏರೆ ಪ್ರೈಸ್ ಸಿಕ್ಕ ತೂಕ. ಸರಿಯಾ? ಫಸ್ಟ್ ಕೋರಿ ಕನಪ. ಕೋರಿ ಕ್ಲೀನ್ ಮಲ್ಪ. ಗ್ಯಾಸ್. ಬರ ಬಲ್ಲಿ ಬರ ಬಲ್ಲಿ. ಇತ್ತೆ ಬೇರೆ ಮೋನೆ ತೂನಗ ಪಂಪ್ಲೆಗೆ ತೋಜಿರ ಪಂಪರೆ ಅಕ್ಕೆರಜ್ಜಿ ಸುಕ್ಕ ಅಂದೇನೆ ಕಕ್ಕುರ ಬುಕ್ಕ ತಿಂದು ಬೊಕ್ಕ. ಅರೆ ಬಂಟಿ. ಕೋರಿ ಕನ್ಪುನು ಮಲ್ಪುನು, ಕಟ್ ಮಂತದ ಬೊಕ್ಕ ಗ್ಯಾಸ್ ಕೊತ್ತ. ಕಟ್ ಹೋಯ್ತು, ಗ್ಯಾಸ್ ಕಟ್. ಈಗ ಯಾಕೆ ಮಲ್ಲ ಎದುರು ಬಾಯ್ಲರ್ ಕೋರಿ ತೂನಗ ಆಯ್ತು ಅಮ್ಮ ಊರ್ದ ಪ್ರತಿಭೆ. ಕೋರಿ ಫ್ರಿಡ್ಜ್. ಅಪ್ಪ ಮಾತೆಲ್ಲ ಕಣೆ ಅಂದ್ರೆ ರೆಡಿ ಉಪ್ಪು. ಬಂದಿ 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 ಪಣಿಯರತ್ತೇರಿ ಕೋರಿ ಗೋಡೆ ಜಿಡ್ ದೆತ್ತ ಇನ್ನು ಗೋಡೆ. ಫ್ರಿಡ್ಜ್ ಕೋರಿ ಪುಡು. ಹಾ, ಉಪ್ಪುಂಡು ಆಯ್ತಾತಿ. ಕ್ಲೀನ್ ಮಂತದ ಇದು ಲೈಕ್ ಬಾಪತ್ ಮಸಾಲೆ. ಹೂ ಬಾಡು ಬಾಬಾ ನನ್ನ. ಪಾಪದ ಮಸಾಲೆ ಪಾಡ್ದು ಬೇಯಿಪಾಡ್ದು ಎಡಕ್ಕೆ ಅರಿಪಾಡು ಆರು ಓಡಬಿಟ್ಟು ಚಾರ್ ಬಂಡ ರಪ್ಪ ಮುಗಿ ಪೆಡ್ತು ಏರಾಗ್ಲಾಯ್ತದ ಚೂರ ನೆಟ್ಟಿದ್ದ ಏನೋ ಚೂರಲ್ಲ ಕರೆಕ್ಟ್ ಬನ್ನಿ ಏರು ಶೇಕ್ it Pushpavati ಮಾತದ ಧನ್ಯವಾದ. ಎಂಚೊಂಡು ದಾಂಪತ್ಯ ಜೀವನ ಮತ ಏರು ನಿಕ್ಲೆಟ್ ఏ ಸಮಯ ಮದ್ದ ಇಂತಿಕೊಳೋಣ ಏರು ಪಾಪ ಏರು ಜೋರು ಏರು ಉಳ್ಳಾಡಿ ಬಾಜನದ ಸೌಂಡ್ ಆಪ್ನ ಗಡಬ್ಬಡ ಇದ್ದದ ಇತ್ತೆ ನಿನ್ನ ಬೊಡಿದಿಗೋಸ್ಕರ ಶ್ರೀಮತಿಗೋಸ್ಕರ ಒಂಜಿ ಪದ್ಯ ಬಂದ್ಬಿಟ್ಟು ಲೋ ಬಂತ ಒಂಜಿ ರಡ್ಡ್ ಲೈನ್ ಮೋಕೆ ಅಣ್ಣ ಇದನ್ನ ಕಂಪ್ಲೇಂಟ್ ಮಾಡ್ತಾರೆ ಬಂಟೋ ಸ್ಟೇಷನ್ ಒಂಜಿ ಲೈನ್ ಪದ್ಯ ಅನ್ನೋದು ಯಾನ್ ಪಂದ್ ಪಂಚ ಬಣ್ಣ ಮೋಕೆದ ಸಿಂಗಾರಿ ಅವನು ಹೆಂಗ್ ಕತ್ತು ಬಡಿದಿ ಯಾರು ಮೋಕೆದ ಸಿಂಗಾರಿ ಈ ಪಾಠ ಹೋದ್ರೆ ಪದ್ಯ ಒಂಜಿ ನನಜಿ ರಡ್ಡ್ ಲೈನ್ ಆ ಪದ್ಯ ಬಂದ ಈ ಬಂದ ಪದ್ಯ ಯಾ ಬಂದ ಮೋಕೆದ ಸಿಂಗಾರಿ ಒಂದು ದೇವಯ್ಯಾರಿ ಅವಾಗ ಆಮೇಲೆ ಅವ್ರನ್ನ ಮನಸ್ಸು ಜ್ಞಾನ ಮೂಲು ಬೆಚ್ಚಡುಲ್ಲ ಪೊರ ಉಂಟವನ. ಓಕೆ ಖುಷಿ ಟುಪ್ರೆ wish you happy marriage life. ಅವೇ ನೀ ಮುಖಂಡ ದುಡ್ಡು ಇಂದು ಮಿಕ್ಕರು ಏಳು ವರ್ಷ ಮದುವೆ ಆದ ಮನ ಮೋನ ಏಳು ವರ್ಷ ರಡ್ಡು ವರ್ಷ ರಡ್ಡು ವರ್ಷಡು ಅತನು ರಡ್ಡು ವರ್ಷಡು ಏರ್ ಕೋಪ ಏರ್ ಪಾಪ ಅಗಲ ದುಂಬೆ ಬಂದಿಲ್ಲ ಇವ ಇನ್ನೊಂದು ಯಾನ್ ಪಂಪೆ ಬೊಕ ಎಲ್ಲ ನೀರೇ ಜೋರು ಗೊತ್ತು ನಿಂಗೆ ಯಾನೆ ಬಾಬಾ ಈ ಬಾಬಾ ಇತ್ತೆ ಬಡಿದಗೋಸ್ಕರ ಒಂದು ಪದ್ಯ ಬಂದು ಹೋಗಪ್ಪ ಈ ಮೈಕ್ ರೈಟ್ ಬಿದ್ದು ಬರ್ತಾ ಯಾ ಬಂದ್ ಬಂದ್ ಸಿಂಗಾರ ಸಿರಿಯೇ ಸಿಂಗಾರ ಸಿರಿಯೇ ಮೂಗು ಮುಟ್ಟ ಪರಿಯೇ ಅವಿಜ್ಜಿ ಸಿಂಗಾರ ಸಿರಿ ಇತ್ತು ಬೇರೆಗೋಸ್ಕರ ಪದ್ಯ ಒಂಜಿ ಲೈನ್ ಪದ್ಯ ಮಾಡು ಇದನ್ನೇ ಬಿಡುದಿಲ್ಲ ಒಂಜಿ ಲೈನ್ ಹೋಗಲ್ಲ ಪದ್ಯ ಪನ್ನೆ ನಾ ಪಂಪೆ ಚಿಕ್ಕ ಚಿಕ್ಕ ನವಿಲೆ ಪುಟ್ಟ ಪುಟ್ಟ ಅವರ್ತದೆ ಪದ್ಯ ಬನ್ನಿ ಬನ್ನಿ ನಿನ್ನ ಜೊತೆ ಬನ್ನಿ ಹಾ ಗೊತ್ತಲ್ಲ ಪದ್ಯ ಹಾ ಬನ್ನಿ ಹಾ ನನ್ನ ಕತೆ ಓ ಸತ್ಯನಾರಾಯಣ ಕಥೆ ತೆಲ್ಕೊಡಿ ಅತ್ತೆ ಇತ್ತ ಮದುವೆ ಆದ ರಡ್ಡು ವರ್ಷ ಅನ್ನದ ಓಡ ದೂರ ಅನ್ನಲ್ಲ ಎತ್ತೋಬೋತೇನಾ ದೂರ ಫಸ್ಟ್ ಮ್ಯಾರೇಜ್ ಆದಾಗ ಮೈಸೂರು ಫಸ್ಟ್ ಬೊಕ ಕುಡ ಕೂಡ ಫಸ್ಟ್ ಮ್ಯಾರೇಜ್ ಆಯ್ತು ಮೈಸೂರು ಅದ ಎಂಚಿನ ಇಂಕ ಅಂದಾಜೆ first marriage marriage ಆಗಿ ಕೂಡ್ಲೆ ಏನನ್ನು ಲೆತ್ತೋಬೋತೆ ಬೊಕ ಗಲ್ಗೆ ಜಾರುಂಡ ಅವೇನು ಸಾರಿಲ್ಲ ಬೋತ ಅಂತ ದೂರ ಹನಿಮೂನು ದೂರಲ್ಲ ತೋರ್ತೇನ ದೂರಲ್ಲ ದಾದ ಗಿಫ್ಟ್ ಕೊಡ್ತೇನೆ ನೆನಪಿಡೋರು ಏನಂಚಿನ ಅಲ್ಲೇ ಇಂದು ನಿಜವಾದ ಖುಷಿಯಾಗಿ ನನ್ನ ಈಗ ಮೋನಾಡ ಒಂದು ಖುಷಿ ಕಾಯಿಗಿಲ್ಲ ಗುಜ್ಜೆ ಕೊಡ್ತೇನೆ ಆ ಕಾರ್ದ ಗೆಜ್ಜೆ ಕಾರ್ ಗುಜ್ಜೆ ಕೊಡ್ತೇನೆ ಈ ರಾರಿಗೆ ದಾರ ಕೊಡ್ತಾರ ಮೋನಾಗ ಕಿಸ್ಸು ಬಿಡ್ದು ಬೇತದ ಕೊಡ್ತಾರೆ ದಾರ ಕೊಡ್ತೇವೆ ಮೋನ ಆ ಡ್ರೆಸ್ ಕೊಡ್ತೇವೆ ಪಾಪ ಇದನ್ನಾಗ ಪಾಡ ನಿಜಪ್ಪ ಆ ಈಗ ಮುಗಲ್ಲ ಸುಕ್ಕದಾಗಲ್ಲ ಏ ವರ್ಷ ಮದುವೆ ಆದ್ರೆ 13 ವರ್ಷ wow long journey ಅದೇ ಏರ್ ಪಾಪ ಏರ್ ಜೋರ್ ನಿಗೇಟ್ ಅವ್ರು ಜೇಡದಕ್ಕೆ ಬಂದ ಏಪ ಕಾದೊಂತೇರು ಹಾ ಐದು ಪ್ಯಾಕೆಟ್ ಬಾಡ್ಲಿ ಸಮಾಧಾನ ಒಂದು ಪರವೊಂದಿತ್ತು ನಾಲ್ಕು ಓಕೆ ಇತ್ತ ಇವ್ನ ಕಂಡನೆಗೋಸ್ಕರ ಒಂದು ಪದ್ಯ ಬಂದು ನಾವು ಬರ್ಬಾರ್ದು ನಾನು ಪಂಪೆ ನೀನು ಬಲ್ಲೆ ಚಂದಿರನೇ ತಗೆ ಓಡುವ ಬಾಳೆಲ್ಲ ಹಸಿರಾದಂತೆ ಮಗ ಇನ್ನೂ ಪದ್ಯ ತುಲೆ ಎಷ್ಟು ಶೋಕದ ಪದ್ಯ ಅದೇ ಹಸಿರಾದಂತೆ ಈಗ ತುಲೆ ಎಲ್ಲ ಇತ್ತೆ ಈರು ಬಡಿದಿಗೋಸ್ಕರ ಒಂದು ಪದ್ಯ ಬಂದ ಹಾ ನಿಮಗೆ ಬಾಯ ಚಿನ್ನಿ ಅವಲ್ಲಿ ಬಲ್ಲೆ ಪದ್ಯ ಇತ್ತ ಪದ್ಯ ಬಂದ ಬಲ್ಲೆ ನೀರೊಂದು ಚಳಿ ಚಳಿ ತಾಳೆ ಚಳಿಯ ಅವು ದಾಯ ಬಂದು ಮುಕ್ಕಳಿಗೆ ಈ ಪದ್ಯ ಬಣ್ಣ 13 ವರ್ಷ ಅಂಡತ ಅಂಚ ನಿಗ್ಲಗ ಆಗುದು ಪದ್ಯ ಮುಗ್ಲ ಕಂಪ್ಲೀಟ್ ಆಗುದು ಬೇತ ಓಳ ಇನ್ನ ಓನ್ ಟ್ಯೂನ್ ಪಲ್ಲೆ ಓಳ ಏನ ಕುದರಿ ಜಯಶ್ರೀ ಪಲ್ಲೆ ನಮಕ್ ಮೈನ್ ಏತು ವರ್ಷ ಮದುವೆ ಅದು ಉಂಟು ಕೇಂದ್ರದ ಮೇಲೆ ಬಂದ ಇಂಚು ನಿಮ್ಗೆ ಜಮೀನುಗಳು ಸಿಬ್ಬಲ್ಲಿ ಏನು ಜೋರು ಏನು ಪಾಪ ನೀವು ಡಿಸೈಡ್ ಮಾಡ್ತಾರೆ ಅಲ್ಪ ಯಾರು ಮಾಡಿ ಈಚೆ ಫಂಕ್ಷನ್ ದವ್ರು ಕೇನಾಗ ಯಾನ್ ಅವ್ರು ಕೇನಾಗ ಈ ಪೊಂಜು ಮೆಲ್ಲ ಒಂಜಿ ಫಂಕ್ಷನ್ ದವ್ರು ಕೊಡೋದುಂಡು ಇನ್ನೊಂದು ಈ ಪಲ್ಲೆ ಜೋರು ಉಂಡು ಎಲ್ಲ ಇಲ್ಲ ಯಾನ್ ಗೊತ್ತುಂಡು ಇನ್ನೊಂದು ವಯಸ್ಸಲ್ಲಿ ಮೆಲ್ಲ ಅಕಲಕ್ಲು ಪಾತೆ ಉಂಟು ಅಂಚದ ಬಂದ ಇತ್ತು ನಿನ್ನ ಬಡಿದಿಗೋಸ್ಕರ ಒಂಜಿ ಪತ್ತೆ ಬಂದು ಹೋಗುವಂತ ಒಂಜಿ ಪನ್ನು ಪನ್ನು ಪದ್ಯ ದೇವರು ವರವನ್ನು ಕೊಟ್ರೆ ದೇವರು ವರವನ್ನು ಕೊಟ್ರೆ ಜನರು ಓಡೆ ಕೋರು ಜನರು ಕೋರು ದಾನ ಮಲ್ಪುವ ಅವಳು ಕೋರು ಅವಳು ಕೋರು ಕಂಪ್ಲೀಟ್ ಗೋರು ಐತೆ ಈತ ಈ ಒಂದು ಪದ್ಯ ಬಂದ್ಬಿಡ ಪದ್ಯ ಅವಳು ಅಮ್ಮ ತಾಟಿ ಕೊಟ್ಟು ಗ್ರೂಪ್ ಪದ್ಯ ಬಂದ ಓ ಅಲ್ಲ ಇತ್ತೆ ರಾಗ ಬರ್ಬಾರ್ದು ಸೋಗ್ದು ಪದ್ಯ ಓ ಪದ್ಯ ಬಂದ್ ಪದ್ಯ ಅಲ್ಲ ಐದು ನಿಮಿಷ ಕಾಣ್ತೀರಿ ಮುಸ್ಸಂಜೆ ಉಂಟೆ ಹೌದಾ ಚೇಂಜ್ ಆಯ್ತು ಓ ಅನ್ಪಾರ್ ಬಲ್ಲೆ ಉಸಿರು ಓ ನೀನೇ ನೀನೇ ಅಲ್ಲ ಅಲ್ಲ ನೀನು ಪೆಚ್ಚುಡಿ ಯಾನೆ ನಿನ್ನ ಪ್ರೀತಿ ತಾನೇ ನೀರದ ಮೇಲೆ ಹೇಗೆ ಇರಲಿ ನಾ ಹೇಳಿ ಜಾನೆ ನೀನೇ ನೀನೇ ನನಗೆಲ್ಲ ನೀನೇ ಮಾತು ನೀನೇ ಮನಸ್ಸೆಲ್ಲ ನೀನೇ. ವಾವ್ ಈತ ದಂಪತಿಗಳ ಭಾರಿ ಶೋಕ ಈತ ವಿಷಯದಾದ ಪಣ್ಣಗ ಏಪಲ ನಿಕುಲು ಇಲ್ಲಡೆ ಗಲಿ ಆಂಜನ ರಪ್ಪ ಬಿದಾಡ್ಕೊಂಡು ನಿಕ್ಲ ಆಯ್ತದೆ ಬಿದಾರ್ದು ಏತು ಬಂಗ್ ಉಂಡು ಸೀರೆ ತುತ್ತಾರೆ ನಿಕ್ಲೆ ಈತ ಗೊತ್ತಾಗುದಿಲ್ಲ ನಿಕುಲು ರಪ್ಪ ರಟ್ಟಿಸಿ ಬಿದಾಡ ನಿಕ್ಲೆ ಆಂಜನಕ್ಲೆ ಸೀರೆ ತುತ್ತಾರೆ ಪೊಂಜನಕ್ಲೆ ಏತು ಬಂಗ್ ಉಂಡು ನಿಕ್ಲೆ ಗೊತ್ತಾಗು ನ ಇತ್ತೆ ನಿಕುಲು ಪೊಂಜನಕ್ಲು ನಿಕಲ ಆಂಜನಕ್ಲೆ ಮಣ್ಣು ನಿಕಲ ಕನ್ನಡ ಸೀರೆ ತುತ್ತವ್ರು ಲಂಗಜ್ಜಿ ಓಡೆ ತಿಕ್ಕವರು ನಿಂಗೆ ಗೊತ್ತಿಜ್ಜಿ ಆಂಡ ರಿಸಲ್ಟ್ ಬಂದ ಗಿದಿರ್ಜಿ ನಾನು ಓಡೆ ತಿಕ್ಕಾರ ಅప్పుడు ತಿಕ್ಕಾಲೆ ಪಿನ್ ಇಜ್ಜಿ ಸ್ಟೌತ ಪಿನ್ ಎನ್ನಿಲೆ ತಿಕ್ಕಾಲೆ ರೆಡಿ ನಾನು ಇತ್ತೆ ಒಂದು ಇದ್ದಿದ್ದೆ ನಾನು ಗಿಚ್ಚದ ಸಾಮಾನ್ಯ ಗಿಚ್ಚದ ಯಾವ ನಂಬರ್ ಬಂದೆ ಅವಾಗ ರೆಡಿ 1 2 3 ಬಂದೆ ಅವಾಗ ನೀವು ಸ್ಟಾರ್ಟ್ ಮಾಡ್ಬೋದು. ಹಾಂ ನೆರಿ ಬತ್ತಲೆ ಬೊಕ್ಕ ಆಯ್ತಿನ ಅವ್ರನ್ನ ಬೇರಿ ಬತ್ತಲೆ ಅವಾಗ ಆನ ರೆಡಿಯಾ ಲಂಗಜ್ಜಿ ಓಡೆ ತಿಕ್ಕ ಗೊತ್ತಿದ್ದೆ ಓಕೆ ರೇಗಿ ಒಂದು ಆಚೆ ಆಚಿ ರೆಡಿ 1 2 3 ಸ್ಟಾರ್ಟ್. ಜೋರೆಲ್ಲ ಕಾಟಿ ಬರಲಿ ಆ ರೇತು ತಿನ್ಕೊಂಡು ನನ್ನ ಬೇಗ ಖುಷಿದ ವಿಷಯ ರಾಧವಣ್ಣಗ ನಮ್ಮ ಇಂಥ ಕಾರ್ಯಕ್ರಮಕ್ಕೆ ರಾಧವಣ್ಣಗ ಬಂದಿನ ಪುಣ್ಯ ಬೈತದೆ ಸೀರೆನೆ ಕಿಚ್ಚ ನಮ್ಮ ಖುಷಿ ಅವು ಒಕ್ಕೊಂಜಿ ಬಂದಿನ ಪುಣ್ಯ ನಮ್ಮ ಬೆತ್ತ ರೀತಿ ಮಾರ ಇದು ಬನ್ನಿ ಇದು ಬೆತ್ತ ರಾಣ ನನ್ನ ಏರಿಗೆ ಅಂತ ಇತ್ತನೆ ನೆಟ್ಟೊಂಜಿ ನಿಗಲಿ ಅಂಕೇನಿ ಒಂಜಿ ಸೀರೆ ತುತ್ತ ಒಂಜಿ ತೂಪುಲ ಕಜ್ಜವು ಪುಡಿ ಸೈ ಹೆಚ್ಚಿನ ಒಂಜಿ ನಾಚಿಕೆ నువ్వు కంప్లీట్ శిల్ప శెట్టియా ಇತ್ತ ನೆಕ್ಸ್ಟ್ ಪ್ರೈಸ್ ಕೊಡಿ. నువ్వు ముంత కన్నద పోయి సుక్కి పోయారు పోయ్యా ఎంచిన ತುತ್ತಾಗ ತುನ್ನೇನು ಸರಿ ಇತ್ತಿಲ್ಲ ಎಂಚ ಆದ ಈ ನಮ್ಮ ಅಮೆಜಾನ್ ಫ್ಲಿಪ್ಕಾರ್ಟ್ ಆರ್ಡರ್ ಕೊಡ್ತದ ಅಪ್ಪ ಬಾಕ್ಸ್ ಪ್ಯಾಕ್ ಆದ ಬರ್ಬೋದು ಗೊತ್ತಲ್ಲ ಅಂಚೆ ನಾಳೆ ಲಂಗ ಇದ್ದದ ಗಟ್ಟಿ ಹೋದ ಇಂದ ನೆಟ್ಟ ಒಂಜಿ ತೂಪಲೆ ಕಪ್ಪು ನೀರ್ನ ಮನಾರ ಮನಾರೆ ಫಸ್ಟ್ ಪ್ರೈಸ್ ಆಗ್ತಾನೆ. ಎದುರು ಎದುರು ಮನ ಎದುರು ಬರಬೇಕು. ಏ ಎದುರು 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 ಅಲ್ಲ ಅದ್ರ ಬಲ್ಲಿ ಅದ್ರ ಬಲ್ಲಿ ಸೀರೆ ಗಿದ್ರ ಬಲ್ಲಿ ಬಲ. ಹಾ ಬಲೆ ಇಲ್ಲಿ ಬಲೆ ಈರ ಬಡಿ ದಾರ ಈರ ವಯಸ್ಸು ಆರು ವಯಸ್ಸು ಅಡಿಗ ತುಲೆ ಎಂಚ ತೋಜಿನ ತುಲೆ ಜೋಡಿ ಸೂಪರ್ ಲಂಗ ಇದ್ದಂಗೆ ಸೀರೆ ಕೊಟ್ಟು ನಾಲ್ಕು ಇದ್ದಂಗೆ ಸೀರೆ. Very good. She ದಾಗ ಗಲೀಜು.